ಪುತ್ತೂರು ಪೇಂಟಿಡ್ದು 5 ಕಿಲೋಮೀಟರ್ ದೂರಡುಪ್ಪುನಂಚಿನ ಈ ದೇವಸ್ಥಾನ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಉದಯಗಿರಿ ಸಂಪ್ಯ. ನವೆಂಬರ್ 10, 2023 ತಾರೀಖದಾನಿ ಜೈ ತುಳುನಾಡು ರಿಜಿಸ್ಟರ್ ಕೂಟದಕುಲು ಮುಲ್ಪ ದೇವಸ್ಥಾನದ ಪುದರ್ನ ತುಳು ಲಿಪಿಟ್ ಬರೆಪಿನ ಮುಖೇನ ಪುತ್ತೂರು ತಾಲೂಕುಡೆ ತುಳು ಲಿಪಿಟ್ ಪುದರ್ ಪಲವೆನ್ ಪಾಡಿನ ಸುರುತ್ತ ದೇವಸ್ಥಾನ ಪನ್ಪಿನ ಪುಗರ್ತೆ ಪಡೆಪಿಲಕ ಮಲ್ತೆರು. ಈ ಒಂಜಿ ಪುದರ್ ಪಲವೆನ್ ಪಾಡಿಯರೆ ಉದೆತ ಪಿರವು ಬೆರಿತಾಂಗ್ ಕೊರ್ದು ಬೆಂತಿನಾರು ಶ್ರೀ ನಾರಾಯಣ ಶೆಟ್ಟಿ ಪುದರ್ ಪಲವೆನ್ ಶ್ರೀ ಕ್ಷೇತ್ರದ ಅರ್ಚಕೆರು ಉದೀಪನ ಮಲ್ತೆರು. ಈ ಪೊರ್ತುಡು ಜೈ ತುಳುನಾಡು ರಿಜಿಸ್ಟರ್ ಕೂಟದ ಗುರ್ಕಾರ್ಲು ಐನ ಶ್ರೀ ವಿಶು ಶ್ರೀಕೇರ ಬೊಕ್ಕ ಕೂಟದ ಪದಾಧಿಕಾರಿಗಳು ಬೊಕ್ಕ ಸದಸ್ಯರು ಒತ್ತು ಪಾಲು ಇತ್ತೆರು. ತುಳು ಲಿಪಿಟ್ ಪುದರ್ ಪಲವೆ ಪಾಡಿನ ಈ ಕ್ಷೇತ್ರಗೂ ಖಂಡಿತ ನಿಕುಲರ ಬರಡು. ಜೈ ತುಳುನಾಡು.